ಕಾರ್ಕಳದ ಅಜ್ಜಿಕೆರೆಡ್ ಒಂಜಿ ಆಘಾತಕಾರಿ ಕೊಲೆ ಬಲ್ಪು ಬತ್ತುಂಡು. ಉಂದೆಟ್ ಬಾಲಕೃಷ್ಣ ಪೂಜಾರಿನ ಪತ್ನಿ ಪ್ರತಿಮಾ ಬೊಕ ಆರೋಪಿತ ಪ್ರೇಮಿ ದಿಲೀಪ್ ಹೆಗ್ಡೆನಕುಲು ಮಲ್ತಿನ ಒಂಜಿ ಚಿಲ್ಲಿಂಗ್ ಕಥಾವಸ್ತು ತೆರೆದು ಬತ್ತುಂಡು. ಬಾಲಕೃಷ್ಣ 44 ವರ್ಷ ವಾರೊಳಗು ಆಸ್ಪತ್ರೆಡ್ ಚಿಕಿತ್ಸೆ ದೆತ್ತೊಂದು ಬೊಕ್ಕ ಅಕ್ಟೋಬರ್ 19 ತಾರೀಕಿಗೆ ಇಲ್ಲಗ ಬತ್ತೇರು. ಕುಟುಂಬದಕ್ಲು ಆರೆನ್ ಸ್ವಾಗತ ಮಲ್ಪೆರ್ ಒಟ್ಟು ಸೇರ್ನಾಗ ಪ್ರತಿಮನ ಮನಸ್ಸು ಬೇತೆ ಯೋಜನೆಲು ಇತ್ತುಂಡು. ಆ ರಾತ್ರಿ ತಡವಾದ ಆರು ತನ್ನ ಗಂಡನೊಟ್ಟಿಗೆ ಒಂಜಿ ಇಪ್ಪುನ ಖಾತ್ರಿ ಮಲ್ತದು. ಕುಟುಂಬ ಸದಸ್ಯರು ನೇರ್ಲಿ ಇಪ್ಪರ ಬಲ್ಲಿಂದ ಕನ್ಫರ್ಮ್ ಮಲ್ತೇರು. ಸುಮಾರು 1.5 ಗಂಟೆಗೆ ಅಲ್ಲಿನ ಪ್ರೇಮಿ ದಿಲೀಪನ್ ಲೆತ್ತೇರು. ದಿಲೀಪ್ ಬಾಲಕೃಷ್ಣನ ಮೋನೆಡ್ ಮಿತ್ತೊಂಜಿ ತಲೆಂಬುದಿ ಇದ್ದು ಪ್ರತಿಮಾ ಆಯಗ್ ಸಪೋರ್ಟ್ ಮಲ್ತೇರು. ಆರೇನು ರಜ್ಜನ ಸೇರ್ದು ಉಸಿರುಗಟ್ಟದ ಕಿರಿಯೇರು. ಕೆರ್ನೇಡ್ ಬುಕ ಪ್ರತಿಮಾ ದುಃಖದ ನಾಟಕಲ ಮಲ್ತಾಳು. ಸುಮಾರು 3 ಗಂಟೆದು ಕುಟುಂಬಸ್ಥ ಸದಸ್ಯರು ಕಾಲ್ ಮಲ್ತದು ಅರನ ಕಂದನಿ ತೀರ್ನ ವಿಷಯನ ತೆರಿಪಾಯೇರು. ಆಂಡಲ ಎಲ್ಲಿ ಆಂಡಲ ತೆರಿಪವನ ವಿವರಲು ಬಾಲಕೃಷ್ಣನ ಮೋನೆಡ್ ಇತ್ತುಂಡು. ಬಾಲಕೃಷ್ಣನ ಮೋನೆಡ್ ಕೆಂಪು ಗುರುತು ಇತ್ತುಂಡು. ಶಂಕೆ ಮೂಡಾಂಡು. ವಿಶೇಷವಾದ ಆರ್ನ ತಮ್ಮೆ ಸಂದೀಪ್ಗೆ ಆರು ಪೊಲೀಸ್ಗೆ ಇನ್ಫಾರ್ಮ್ ಮಲ್ತೇರು. ಪೊಲೀಸ್ ಇನ್ವೆಸ್ಟಿಗೇಷನ್ ಆಯ್ಬೊಕ್ಕ ಪ್ರತಿಮಾ ಕೊಲೆನ ಒತ್ತೊಂಡೇರು. ದಿಲೀಪ್ ದುಂಬು ಬಾಲಕೃಷ್ಣಗೆ ವಿಷ ಕೊರ್ನ ಪ್ಲಾನ್ ಇತ್ನವಲ ತೆರೀದು ಬತ್ತುಂಡು. ಯೋಜನೆದ ಭಾಗವಾದ ಉಡುಪಿದ ಒಂಜಿ ಅಂಗಡಿದ ವಿಷ ಆರ್ಡರ್ ಮಲ್ತಿತ್ತೇರು. ದಿಲೀಪ್ ಆಯ್ ಮೆಡಿಕಲ್ ಸ್ಟೂಡೆಂಟ್ ಪಂದು ವಿಷನ ಕಣಪಾಯಿ. ಈ ವಿಷಯನ ತೆರಿಪಾಯರೆ ಪ್ರತಿಮನ ಬ್ಯೂಟಿ ಪಾರ್ಲರ್ಗೆ ಪೋಯಿ ಖುಷಿಟು ಪ್ರತಿಮಾಗ ಲೋಕನೆ ಇಜ್ಜಾಂಡು. ದಿನಾಲ ವನಸುದೊಟ್ಟಿಗೆ ಚೂರು ಮಿಕ್ಸ್ ಮಂತು ಕೋರುಂದು ಪಂಡೆ. ಪ್ರತಿಮಾಲ ಅಂಚನೆ ಮಲ್ತಾಳು. ತನ್ನ ಕೈಯಾರೆ ತನ್ನ ಕಂಡನಿಗೆ ವಿಷ ತಿನ್ಪಾಯಲು. ಪ್ರತಿಮಾ ತನ್ನ ಸ್ವಂತ ತಮ್ಮೆ ಸಂದೀಪ್ಗಳ ವಿಷ ಪಾಡಿಯ ಪ್ರಯತ್ನ ಪೈದಾಲೆಂದು ಮಾಹಿತಿ ಉಂಡು. ಬಾಲಕೃಷ್ಣರಿಗೆ ಈ ನಾಟಕ ಗೊತ್ತಾಯಿಜಿ. ಸದ್ಯ ವಿಚಾರಣೆ ಅವೊಂದುಂಡು.